ಹಾಯ್ ಫ್ರೆಂಡ್ಸ್ ಎಂಚೋಲಾರ ಮಾತೆಲ್ಲ ನಿಖಲ್ ತೊಂದಲಾರ ಭಾಗಿರಥಿ ಕನ್ನಡ ವ್ಲಾಗ್ಸ್ ಫ್ರೆಂಡ್ಸ್ 2 ತಿಂಗಳ ರಜೆ ಕರೀದು ಜೋಕುಲು ಪಿದಾಡೋನುಲ್ಲ ಶಾಲೆಗೆ ಫಸ್ಟ್ ಎನ್ನ ಮಲ್ಲ ಮಗೆ ಪಿದಾಡೋದು ಸ್ವಲ್ಪ ಪೋಂದುಲ್ಲೆ ಅಂಚ ಇಲ್ಯ ಮಗೆ ತಾಟ ಮಂತೊಂದುಲ್ಲೆ ಎನ್ನ ಇಲ್ಯ ಮಗನ ನಾನು UKG ಪಾಡ್ದೆ ಈ ಸಲ ಅಂಗನವಾಡಿ ಇರ್ತೈತದೆ UKG ಪಾಡ್ದೆ ಅಂಚ UKG ಪೋರೆಂದು ನಾನು ನೆಕ್ಸ್ಟ್ ಎನ್ನ ಇಲ್ಯ ಮಗೆ ರೆಡಿ ಆಡತ್ತೆ ಆಯ್ನ ರೆಡಿ ಮಂತದು ಏನ ಇಡ್ದೊಕ್ಕ ಆಯ್ನಲ್ಲೇ ತಂದು ಕೊಡತ್ತೆ ತುಲೆ ಮುಲ್ಪ ಎನ್ನ ಇಲ್ಯ ಮಗೆಲ್ಲ ರೆಡಿ ಆಯೆ ರೆಡಿ ಆದ ಭಾರಿ ಖುಷಿಟ್ಟು ಪೊಸತ್ತು ಚೀಲ ಅಂದ್ಕೊಂಡದು ಭಾರಿ ಖುಷಿಟ್ಟು ಪಿದಾಡೊಂದು ಪೋನುಂಡು ಅಂಚನೆ ಇಲ್ಯ ಮಗನ ಶಾಲೆಗೆ ಎತ್ತಿಯನು ಅಂಚ ಎತ್ತದಾನಾಗ ಎನ್ನ ಮಗಕ್ಕೆ ದಾದನ ಒಂಜಿ ಖುಷಿ ಪಂಡ ಶಾಲೆಡ್ ಪೂರ ಗೊಂಬೆ ಪೂರ ಬುಡ್ಪದುಲ್ಲಿರು ಅಂಚವಿನ ಎಂಡ ಪಾತಿರೊಂದು ಪೋಂದಿತ್ತೆ ಅಂಚನೆ ಮಸ್ತ್ ಜೋಕುಲು ಪೂರ ಬತ್ತದು ಕುದಿತ್ತೆರಿಂಗು ಪೋರಾನಗನೆ ಅಂಚ ಮುಲ್ಪ ಅತಿಥಿನಾಗ ಪೂರ ಬತ್ತದು ಜೋಕ್ಲೆಗ್ ಕೊಡೆ ಪೂರ ಕೊಡ್ತೇರು ಕೊಡೆ ಬುಕ್ಸ್ ಪೂರ ಮುಲ್ಪ ಕೊಡ್ತೇರು ಮಸ್ತ್ ಖುಷಿ ಆಂಡ್ ಪಂಡ ಶಾಲೆದ ಒಂಜಿ ವ್ಯವಸ್ಥೆ ಪೂರ ತೋದು ಮಸ್ತ್ ಖುಷಿ ಆಂಡ್ ಇಂಕ್ ಎನ್ನ ಶಾಲೆದನೇ ನೆನಪ ಒಂದಿತ್ತಂಡು ಅಂಡ ಇಂಕ್ಲೆಗ್ ಈತಗ ಉಜಿಡ್ ಪ್ರವೇಶೋತ್ಸವ ಪೂರ ಇಜ್ಜಾಂಡ್ ಇತ್ತೆದ ಜೋಕ್ಲೆಗ್ ಮಸ್ತ್ ಎಡ್ಡೆಡು ಒಂಜಿ ಪ್ರವೇಶೋತ್ಸವ ಒಂಜಿ ಟೀಚರ್ ನಾಕ್ಲು ಸೇರದು ಮಸ್ತ್ ಎಡ್ಡೆಡು ಪ್ರವೇಶೋತ್ಸವ ಒಂಜಿ ಮನ್ಪೇರು ಅವೇ ತೋರೆ ಒಂಜಿ ಖುಷಿ ಅಂಚೆನೆ ಚಾಯಾಗ ಲಡ್ಡು ಕಷಾಯ ಮಿಸ್ತಾರು ಪೂರ ಇತ್ತಂಡು ಚೆನ್ನ ಮಗೆ ತುಳಿ ಒಂಜಿ ಸೈಡ್ ಕುಳಿದು ತಿನ್ನೋದುಲ್ಲೆ ಭಾರಿ ಖುಷಿಟ್ಟು ಅಂಚೆನೆ ಮಲ್ಲ ಜೋಕ್ಲೆಗೆ ಮಾತಿರಲಿಲ್ಲ ಕೊಡೆದ ಕೊರಿಯರು ನೆಕ್ಸ್ಟು ಎಂಕ್ಲು ನಾನು ಒಣಸಿಗೆ ರೆಡಿ ಹಾಕಂದು ಒಣಸಿಗೆ ಪಿದಾಡಿಯ ಒಣಸಿಗೆ ಪೋಡ್ದು ಒಂಚೂರು ವೀಡಿಯೋ ಮಂತೆಕೊಳ್ಳೊಂದು ಅಂಚೆನೆ ಮುಲ್ಪತ್ತು ಒಂದಿಪ್ಪರು ಒಣಸಿಗೆ ಪಿದಾಡಿಯ ಶಾಪನ ಶಾಲೆದ ಎದುರು ಒಂಜಿ ಪಲ್ಲ ಬೆದ್ರಂ ಪಲ್ಲ ಪೊದರು ಅಕ್ಕಲ ತಮ್ಮಲ ಪೋಂದುಲ್ಲೇರು ಕೊಂಚ ಅಣ್ಣೆಲ್ಲಿ ಕೊಡೆ ಬೀಜ ಒಂದು